ನಮಸ್ಕಾರ ಮತ್ತೆ ರೇಗ್ಲಾ ಎಂಚಲ್ಲರು ಇನಿ ನಮ್ಮ ತೆತ್ತಿಪುರದ ಆಲ ಪಾಡಂದೆ ವೆಜ್ ಚಪಾತಿ ಆಮ್ಲೆಟ್ ಎಂಚ ಮಲ್ಪುಂಡು ಬಂದ ತೂಕ ಮಸ್ತ್ ಸುಲಭ ಕಾಂಡದ ಚಪಾತಿ ದಾಲ ಒರಿದಿತ್ತಂಡ ಬೈಯಲ ಅವೇನೇ ತಿನ್ಪಿನ ಬದಲಿ ಇಂಚ ಒಂದು ಚೂರು ಡಿಫ್ರೆಂಟ್ ಆದ ಮಲ್ತುಕೊಂಡ ಇಷ್ಟ ಆಪುಂಡು ಮತ್ತೆ ರೇಗ್ಲಾ ಬಲೆ ಎಂಚಂಡ ತೂಕ ಎಂಚ ಮಲ್ಪುಂಡು ಬಂದು ಇತ್ತೇನು ಮುಲ್ಪ ಒಂಜಿ ಕಾಲು ಕಪ್ಪುದಾತು ಕಡಲೆ ಪುಡಿನ ಒಂಜಿ ಬೌಲುಗೆ ಪಾಡೊಂದುಲ್ಲೆ ಅಂಚೆನೆ ಒಂಜಿ ಅರ್ಧ ಚಮಚದಾತು ಜೀರಿಗೆ ಬೊಕೊಂಜಿ ಅರ್ಧ ಚಮಚದಾತು ಮುಂಚಿದ ಪೊಡಿ ಅಂಚೆನೆ ಒಂಜಿ ಕಾಲು ಚಮಚದಾತು ಮಂಜಲ್ದ ಪೊಡಿ ಬೊಕ ರುಚಿಗೆ ಬೋಡಾಯಿನಾತು ಉಪ್ಪು ಇದನ್ನು ಸರಿ ಇಟ್ಟು ಮಿಕ್ಸ್ ಮಲ್ತೊನ್ಗ ನನನಿಕ್ ಏನು ಮುಲ್ಪ ಒಂಜಿ ಅರ್ಧ ನೀರುಳ್ಳಿ ಇಂಚ ಸಣ್ಣ ಕೊಚ್ಚಿದ ಪಾಡೊಂದುಲ್ಲೆ ಅಂಚೆನೆ ಒಂಜಿ ಕಾಯಿ ಮುಂಚಿನ ಕಟ್ ಮಲ್ತು ಪಾಡೋಡು ಖಾರ ಕಮ್ಮಿ ಬೋಡ ಕಮ್ಮಿ ಪಾಡೊಲ್ಲೆ ಅಂಚೆನೆ ಒಂಜಿ ಚೂರು ಕಟ್ ಮಲ್ದಿನ ಕೊತ್ತಂಬರಿ ಸೊಪ್ಪು ಇತನಿಕ್ ಒಂಜೊಂದು ಚೂರು ನೀರು ಪಾಡ್ದು ಗಟ್ಟಿಯಾದ ಕಲಡವನುಡು ಮಸ್ತ್ ದಪ್ಪಲಪ್ಪರ ಬಲ್ಲಿ ಅಂಚನೆ ಮಸ್ತ್ ತೆಲ್ಪಲಾರೆ ಬಲ್ಲಿ ನಮ್ಮ ಬಜ್ಜಿ ಬೋಂಡಗ್ ಮಾತ ಇಂಚ ಕಲಡ ಅವತ್ತುಲೆ ಆತ ದಪ್ಪ ಇತ್ತಂಡೆ ಯಾವುದು ನನ್ನ ಏನು ಮುಲ್ಪ ಕಾಣೆ ಮಲ್ದಿನ ಚಪಾತಿಗೆ ತೊಂದೆ ಇತ್ತೆ ಈ ಮಿಶ್ರಣನ ಇಂಚ ಪಾಡ್ದು ಸ್ಪ್ರೆಡ್ ಮಲ್ಪೊಡು ಮಸ್ತ್ ದಪ್ಪ ದಪ್ಪಲ ಬುರ್ಚಿ ಅಂಚನೆ ಮಸ್ತ್ ತೆಲ್ಪುಲ ಬುರ್ಚಿ ಹತೋಟೆ ಒಂಜಿ ಚೂರು ಪಾಡ್ದು ಕೊಡಿ ಕಡೆ ಸ್ಪ್ರೆಡ್ ಮಲ್ತಂಡ ಅಂಡ ನನ್ನ ಕಾವಲಿಗೆ ಏನು ಮುಲ್ಪ ಒಂಜಿ 2 ಚಮಚದಾತಿ ಎಣ್ಣೆ ಪಾಡೊಂದುಲ್ಲೆ ಇದಕ್ಕೆ ನಮ್ಮ ಸುರುಕಿ ರೆಡಿ ಮಲ್ದಿತ್ತಿನ ಚಪಾತಿನ ಇಂಚ ಕಾವಲಿಗೆ ಪಾಡೊಂದುಲ್ಲೆ ಮಸಾಲ ಪಾಡ್ದಿನವೇನು ಸುರುಕು ಅಡಿಕೆ ಪಾಡೊಲ್ಲೆ ಬೊಕ ಒಂಜಿ ಗ್ಯಾಸ್ ಆಯ್ನಾತ ಮೆಲ್ಲದೀದಿ ಒಂದಿನ ಕಾಯಿ ಅವನುಡು ಇದಕ್ಕೆ ಮೇಲಗ್ಲ ಇಂಚೆನೆ ಪಾಡ್ದು ಸ್ಪ್ರೆಡ್ ಮಲ್ತೊಂದುಲ್ಲೆ ನಿಗಲ್ ಬೋರ್ಡ ಓವಂಡ ಒಂಜಿ ಸೈಡ್ಗ್ಲ ಪಾಡ್ಲ ಮನ್ಪೊಲಿ 2 ಸೈಡ್ಗ್ಲ ಪಾಂಡ ಒಂಚೂರು ದಪ್ಪ ಬರ್ಪುಂಡು ಪಂದು ತಿನಿಯರ್ಲ ಒಕ್ಕ ಮಸ್ತ್ ಟೇಸ್ಟ್ ಹಾಪುಂಡು 2 ಸೈಡ್ಲ ಒಂಜರ ನಿಮಿಷ ಕಾಯಂಡೆ ಯಾವುದು ಇದನ್ನು నేను ಮಗತ್ ಪಾಡುವೆ ಹದೋಟಿ ತಡ್ಕ ಪಾಡ್ದು ಮಗ ತರಂಡ ಅಂಡು ಇತ್ತೆ ಈ ಸೈಡ್ಲ ಅಂಚೆನೆ 1 ನಿಮಿಷದತ್ತು ಕಾಯಿಂಡ ಯಾವುಂಡು ಇತ್ತೆನ್ನೆಕ್ ಒಂಜಿ ಚಮಚದತ್ತು ಕೂಡ ಎಣ್ಣೆ ಪಾಡೊಂದುಲ್ಲೆ ನಾನ್ ಸ್ಟಿಕ್ ಕಾಂಡ ಎಣ್ಣೆ ಬೋಡು ಪಂದ ಇಜ್ಜಿ ಒಂಜಿ ಚೂರಿಗೆ ಯಾವುಂಡು ಯಾವಿತ್ತೆ ಒಂದಿನ ದೆಪ್ಪುಗ ನಮ್ಮ ಮಿತ್ತು ತೆತ್ತಿ ಪಾಡ್ದು ಚಪಾತಿ ಮಲ್ಪುನ ಬದಲು ಒಂದು ಮಸ್ತ್ ಟೇಸ್ಟ್ ಹಾಪುಂಡು ತುಲೆ ಕಲ್ಲರ್ಲ ಲಾಯ್ಕ್ ಬೈದುಂಡು ಇಂದೆಕ್ಕು ಸಾಸ್ ಬೋರ್ಡಂಡ ಸಾಸ್ ತೊಟ್ಟುಗ್ಲ ಸರ್ವ್ ಮನ್ಪೊಲಿ ಅತ್ತಂಡ ಅಂಚೆನೆ ತಿನಿಯರ್ಲ ರುಚಿ ಹಾಪುಂಡು ಸರಿ ಅಂಚಾಂಡ ಈ ಸಿಂಪಲ್ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಅಂಡ ವಿಡಿಯೋ ಗುಂಚಿ ಲೈಕ್ ಕೊರ್ಲೆ ಅಂಚೆನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಬಾಯ್.